ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನಗಲಿ ತುಳುನಾಡುದ ಓಲ್ಡ್ ರೆಸಿಪಿ ಗುಜ್ಜಗಸಿ ಇಂಚ ಮಲ್ಪುನ ತೋಜಾವೆ ಈತ ಮಲ್ಲ ಬರ್ಕೆ ಗುಜ್ಜಗೆ ತಂದಿನಿ ಕಾಯಿ ಗುಜ್ಜ ಬೆಲ್ಲಕಾಯಿ ಮನ್ಪೆರ್ನಿಕ್ ಕೆಲ ಹುರುಡು ಒಂದು ಗುಜ್ಜನು ರಡ್ಡ್ ಭಾಗ ಮಲ್ತು ದಿತ್ತೀನಿ ಇಂಚ 4 ಭಾಗ ಮಲ್ತು ಸೇಡಿ ಮಲ್ಪುಡು इन वीडियो पुरतुले लाइक मल्पले कमेंट मल्पले शेर मल्पले ಏರ್ सब्सक्राइब मल्जरागो सब्सक्राइब मल्पले तेंच सपूर मल्तदे सेडी मल्तदी वोडु जप्परे सुलभ आपुंडु पर्द गुच्छ अंड बेग जप्परे आपुंडु काई गुच्छ अंत सेडी गिप्परे पुर्त आपुंडु सपूर सेडी मल्पुंडु जत्तद ಒಂಜಿ ಬಾಜನ ನೀರಿಗೆ ತಂದು ಐತ್ ಪಾಡೋಡು ಫಸ್ಟ್ ಒಂಜಿ ಪಾಡ್ದಿಗೆ ತಂದೆಲ್ಲ ನೆಟ್ಟಿಡ್ ಜತ್ತದ ಬೊಕ್ಕ ನಾವು ಒಯ್ಟು ಗುಜ್ಜ ಕೈಪ್ ಮಲ್ಪ ಐಕ್ ಪಾಡೋಡು ಇಂಚ ತೊಂದರ್ಗೆ ಪಾಡ್ದಿಗೆ ತಂದೇನೆ ತೊಂದರ್ಗೆ ನೀರು ಪಾಡ್ದು ಬೇಯರೆ ದಿತ್ತೀನಿ ದಿಕ್ಕೆಳ್ಳು ದಿತ್ತೀನಿ ಮತ್ತೆ ನೆಕ್ಕ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡುವೆ ನೆಟ್ಟೆ ಬೋಲೆ ಉಂಡಂಚ ಅದು ಬೇಯರೆ ಅಂತ ಪುರ್ತಾಗೊಂಡು ಮಗ ಗುಜ್ಜ ಸರಿ ಬೇಯೋಡೊಂದು ಅದಾನಿ ಗುಜ್ಜದ ಗಸಿರ ಟೇಸ್ಟ್ ಆಪಿನ ಇಟ್ಟೆ ದಿಕ್ಕಿಲ್ಡು ದಿಂಡೆ ಎಡ್ಡೆ ಬೇಯ್ಪುಂಡು ಮತ್ತೆ ಬಾಯಿ ಮುಚ್ಚಿ ಸರಿ ಬೇಯರೆ ಬಿಡ್ಪೇನು ಅದ ಮುಟ್ಟ ನೆಕ್ಕು ಬೊಡಿತಿನ ಅರೆಪ್ ಕಡೆಗ ಒಂಜಿ ಗಡಿ ತಾರಾಯಿಗೆ ತಂದಿನೇನು ಒಂದು ಮಲ್ಲ ತಾರಾಯ್ದ ಗಡಿ ಅಂಚದ ಒಂಜಿ ಗಡಿ ಯಾವು ಕಿಂಜ ತಾರಾಯಿ ಅಂಡ ಒಂಜಿ ತಾರಾಯಿಗೆ ತಂದೆ ನೆಕ್ಕು ಒಂಜಿ ಚಮಚ ಜೀರಿಗೆ ಒಂಜರೆ ಚಮಚದ ತಿತ್ತನ್ನು ಕೊತ್ತಂಬರಿ ಪಾಡುವೆ ತೆನಕ್ಕೆ ಖಾರ ಬೋಡಿ ತಿನ್ನತ್ತು ಮುಂಚಿ ಗುಜ್ಜ ಕೈಪು ಮಸ್ತ್ ಖಾರ ಬಲ್ಲಿ ಐಕ್ ಬ್ಯಾಡ್ಗೆ ಮುಂಚಿ ಯೂಸ್ ಮಲ್ತಂಡು ಎಡ್ಡೆ ಹಾಕೊಂಡು ఒక ಮಸ್ತ್ ಚಪ್ಪೆ ಪರೆಲ್ಲ ಬಲ್ಲಿ ఒక ಇತ್ತನಕ್ಕೆ ಮಂಜುಳದ ಪುಡಿ ಬಾಡಿ ಮುಂಚಿ ಅರ್ಧ ಚಮಚದಾತು ಇತ್ತೆ 2 ಚಮಚದಾತು ಬೊಳಂತರಿ 2 ಚಮಚದಾತು ಎಡ್ಮೆಗೆ ತಂದೆ ಒಂದೇನು ಅರೆಪ್ ದುಡ್ಡು ಕಡೆಣ್ಣ ಮಸ್ತ್ ಟೇಸ್ಟ್ ಆಪುಂಡು ಗುಜ್ಜ ಕೈಪು ತಂದು ಪೊತ್ತುದ್ಗೆ ತಂದಿನ ಮಿಕ್ಸಿ ಜಾರ್ಗೇನು ಪೂರ ಮಸಾಲ ಪಾಡ್ದಿಗೆ ತಂದೆ ಆಯ್ತು ತೊಟ್ಟು ಬೆಳ್ಳುಳ್ಳಿ ಒಂಜ ಐನಾಜಿ ಸ್ವಲ್ಪ ಪಾಡುವೆ ಒಂದು ಪೂರ ಎಣ್ಣೆ ಪಾಡ್ದಿಗೆ ತಂದಿನಿ ಮತ್ತು ಗ್ರೈಂಡ್ ಮಲ್ತಿಗೆ ತಂದೆ ಅರಿಪ್ ರೆಡಿ ಆತಂದು ಮತ್ತು ಗುಜ್ಜೆಲ್ಲ ಬೇಯೊಂದು ಬೈತಂಡು ಒಂದು ಅರೆಪನ್ನು ಪಾಡೋಡು ಪಾಡ್ದು ನೀರು ಜಾಸ್ತಿ ಪಾಡ್ರೆ ಬಲ್ಲಿ ನೆಕ್ಕು ಗುಜ್ಜ ಗಸಿ ಪಂಡನು ಗಸಿತ ಲೆಕ್ಕ ನಿಪ್ಪುಡು ನೀರು ಅಂಡ ಟೇಸ್ಟ್ ಎಡ್ಡೆ ಆಪುಜಿ ಒಕ್ಕ ರುಚಿಲ ಆತ ಎಡ್ಡೆ ಬರ್ಪುಜಿ ದಪ್ಪ ದಪ್ಪ ನಿಪ್ಪುಡು ಇಂಚ ಚೂರು ಮಿಕ್ಸಿ ತೊರತ್ ನೀರು ಪಡಲೆ ಜಾಸ್ತಿ ನೀರು ಪಾಡುಚ್ಚಿ ನೆಕ್ಕ ಇಂಚ ಕೈಪೆನ್ನ ಅಜ್ಜಿ ಅಮ್ಮನಗಳು ಮಲ್ತು ಅಂತಿದ್ರೆ ಅಂಚನೆ ಆನ್ಲೈನ್ ಅಗಲ್ನ ತೂದೆ ಮಲ್ಪುನು ಮತ್ತೆ ಕೈಪ್ ಕೊದ್ಯಂದುಂಡು ಗುಜ್ಜೆ ಕಸಿ ರೆಡಿ ಆತಂಡು ನಿಕ್ಕುಲೆಂಚ ಟ್ರೈ ಮಲ್ಪಲೆ ಓಕೆ ಬಾಯ್.